Friends. So ಜೋರಾಯಿನ ಚಪಾಳೆ ಬಡದು let's welcome team Friends on the stage. ಜೋರಾಯಿನ ಚಪ್ಪಾಳೆ. Thank you. So ಬಾರಿ ಖುಷಿ ಆಪುಂಡು ಈ ಟೀಮ್ ತೂನಗ. ಲಾಸ್ಟ್ ಟೈಮ್ ಲಕಲ ಕಲರ್ ಆರೆಂಜ್, ಈ ಸತಿಲ ಒಂಜಿ ಆರೆಂಜ್ ಕಲರ್. ಆರೆಂಜ್ ಒಂಜಿ ಬುಡ್ಪುಜಾರ್ ನಿಗುಲು. ಓಕೆ, ಸೊ ವೆಲ್, ನಮ್ಮ ರಂಜನ್ ಬೋಳೂರು ಉಲ್ಲೇರು. ಮಾತೆರ್ಲ ಆರ್ನ ಫ್ಯಾನ್ ಆದುಲ್ಲೇದೆ ಪಂಡ ಆರ್ನ ಆ್ಯಕ್ಟಿಂಗ್ ಬಾರಿ ಖುಷಿ ಆಪುಂಡು. ಸೊ ಅಂಚನೆ ಸಿನಿಮಾಡ್ ಮಾತ ಆ್ಯಕ್ಟಿಂಗ್ ಮಲ್ದಿನಾರ್. ಐತ ಒಟ್ಟುಗು ನಮ್ಮ ಮಾತೆರ್ಲ ಎಡ್ಡೆಡ್ಡೆ ಕಲಾವಿದರು ಈ ಟೀಮ್ ಉಲ್ಲೇರು. ಸೊ ಅಂಚಾದ್ ರಂಜನ್ ಸರ್, ಪ್ರವೀಣರು ಉಲ್ಲೇರು. ಪ್ರಾಕ್ಟೀಸ್ ಉಲ್ಲೇರು. ಪ್ರಾಕ್ಟೀಸ್ ಉಲ್ಲೆ. ಎಂಜಿನ ಎಲ್ಲ ಒಂಜಿ ಲೇಟ್ ಉಂಡು, ಇನಿಯೇ ಪ್ರಾಕ್ಟೀಸ್ ಆಂಡ ಎಂಚ? ಇಜ್ಜ, ಬೇತೆ ಟೀಮ್ ಪ್ರಾಕ್ಟೀಸ್. ಬೇತೆ ರಡುಮುಜಿ ಉಂಡು ನಿಕಲ್ನ. ಕ್ಯಾಪ್ಟನ್ ಇಜ್ಜರ್, ಅಂಚೆ ವೈಸ್ ಕ್ಯಾಪ್ಟನ್. ಹಾಂ, ಓಕೆ ಓಕೆ ಓಕೆ. ಸೊ ಪಾತೆರ್ಲೆ ಸರ್. ಎಂಜ ಮಾತಿರು ಸರ್? ಪಲ್ಲೆ ಸರ್. ಈ ಈ ಪಾತಾಡು ಸರ್. ಲಾಸ್ಟ್ ಟೈಮ್ ಸೂಪರ್ ಆತನ, ಮಾತಾಡಿಲ್ಲ, ಖುಷಿ ಆತನ ನಿಕಲ ಪರ್ಫಾರ್ಮೆನ್ಸ್ ಪೂರ. ಈ ಸತಿ ದಾದ ಉಂಡು ಸರ್? ಈ ಸತಿ ದಾಲೇಜಿ ಪ್ರಯತ್ನ ಮಂತೊಂದುಲ್ಲ. ದಾದ ಹೊಸ ಹೊಸ ಸ್ಕಿಟ್ ಮನ್ಬೋಡದೆ, ಅಂಚೆ ಅದು ಒಂಚೂರು ಭಂಗ ಉಂಡು ಈ ಸತಿ. ಈ ಸತಿ ಭಂಗ ಉಂಡು. ದಾಯಗ್ ಭಂಗ? ದಾಯಪಂಡ ಹೊಸ ಹೊಸ ಕಾನ್ಸೆಪ್ಟ್ ರೆಡಿ ಮನ್ಬೋಡು. ತುಂಬು ಎಡೆ ಕೊರ್ತ ನಿರೀಕ್ಷೆ ಜಾಸ್ತಿ ಉಂಡು. ಅಂಚೆ ಅದು ಎಂಕುಲು ಕನೆಕ್ಟ್ ಒಂಚೂರು ಲೇಟ್ ಆವೊಂದುಂಡು. ಹಾಂ, ಪಂಡ ನಿಕಲ ವೈಫೈ ಸ್ಲೋ ಉಂಡು. ಮಾತೆರ್ಲ ಬಿಸಿ ಇಪ್ಪೇರು. ಹಾ, ಅಂಚ. ಮಾತ ಒಟ್ಟು ಮಂತದಿತ್ತೆ ಸೆಟ್ ಮಂತೊಂದುಲ್ಲ, ತೂವೊಡು. ವಂಡರ್ಫುಲ್. ಒಂಜಿ ವಂಡರ್ಫುಲ್. ಖುಷಿ ಬಂಡದ ಪಂಡ ಮಾತ ಆರ್ಟಿಸ್ಟ್ ನಗಳು ಒಂಜಿ ಒಂಜೊಂಜಿ ಮೂಲೆ ಉಪ್ಪೇರು. ಆಂಡ ಇನಿ ಮಾತ ಮೂಲುಲ್ಲೇರು. ಅವೊಂಜಿ ಬಾರಿ ಖುಷಿ ಆಪುಂಡು. ವಾವ್, ಖಂಡಿತ. ಇದು ಎಂಕಲ ಊಟ ಉಪಚಾರ ಪೂರ ಎಡ್ಡೆ ಎತ್ತುನತೆ ಅದು. ಅವೇ ಖುಷಿ ಆತೀನಿ. ಓ, ಆಡತ್ತ ಅಂಚ. Thank you. Thank you, thank you so much. Okay, so well, ನಮ್ಮ ಇತ್ತೆ ಫ್ರೆಂಡ್ಸ್. ಸೊ ಫ್ರೆಂಡ್ಸ್ ಎಡ್ಡೆ ಪುದರ್, ಐಕೊಂಜಿ ಭೇದ ಭಾವ ಇಜ್ಜಿಲ್ಲ. ಫ್ರೆಂಡ್ಸ್ ಅಂದಾಂಡ ಫ್ರೆಂಡ್ಸ್ ಬಾರಿ ಶೋಕುದ. ಅಂಚ ಅದು ಈ ಒಂಜಿ ಟೀಮ್ ದ ಓನರ್ ಏರ್, ದಾದ ಎಂಚಿನ ಅಂತ ಬಂದು ಗೊತ್ತಾಗ್ಬಿಟ್ಟು. ಲಾಸ್ಟ್ ಟೈಮ್ ಮಕ್ಳಿಗೆ ಎಮ್ ಎಲ್ ಎ ನಿಖಲ ಟೀಮ್ ಎತ್ತಿನ. ಈ ಸತಿಲ ಎಮ್ ಎಲ್ ಎ ಉಲ್ಲೇರ? ನೆಕ್ಸ್ಟ್ ಆರೆ ಆಪೇರಾ? ಓಕೆ, ನೆಕ್ಸ್ಟ್ ಎಮ್ ಎಲ್ ಎತ್ತೇರು. ಓಕೆ, ಸೊ ಇತ್ತೆ ತೂಕ ಈ ಸತಿದ ಫ್ರೆಂಡ್ಸ್ the team owner ಏರ್ ಅಂತ ಬಂದು. Okay, let's have the VT. ವೀರ್ಕೋ plywood ಉದ್ಯಮ ಕ್ಷೇತ್ರದಲ್ಲಿ ದೇಶದಲ್ಲೇ ಪ್ರಸಿದ್ಧಿ ಪಡೆದಿರುವ one of the best company. ಕರಾವಳಿ ಮತ್ತು ಮಲೆನಾಡಿನಲ್ಲಿ ಈ ಕಂಪನಿಯ ಪ್ರಮುಖ ವಿತರಕರಾಗಿರುವ ಎಸ್ಎನ್ ಎಂಟರ್ಪ್ರೈಸಸ್ ಸಿಪಿಎಲ್ ಸೀಸನ್ 2 ತಂಡವೊಂದರ ಮಾಲೀಕರಾಗಿ ಇಂದು ನಮ್ಮ ಜೊತೆ ಕೈಜೋಡಿಸಿದ್ದಾರೆ. ಮಂಗಳೂರಿನ ಬರ್ಕೆ ಪರಿಸರದಲ್ಲಿ ಪ್ರಮುಖ ಮಳಿಗೆಯನ್ನ ಹೊಂದಿರುವ ಎಸ್ಎನ್ ಎಂಟರ್ಪ್ರೈಸಸ್ ಕರಾವಳಿಯ ನಿರ್ಮಾಣ ಕ್ಷೇತ್ರದ ಪ್ರಮುಖ ಹೆಸರು. ಈಗಾಗಲೇ ಅತಿ ಹೆಚ್ಚು ಗ್ರಾಹಕರ ವಿಶ್ವಾಸಕ್ಕೆ ಪಾತ್ರವಾಗಿರುವ ವಿರ್ಕೋ ಕಂಪನಿಯ ಫ್ಲೈವುಡ್ ಹಾಗೂ ಲ್ಯಾಮಿನೇಟ್ಸ್ಗಳನ್ನ ಮಾರಾಟ ಮಾಡುವ ಏಕೈಕ ವಿತರಕರಾಗಿರುವ ಎಸ್ಎನ್ ಎಂಟರ್ಪ್ರೈಸಸ್ನಲ್ಲಿ ನಿರ್ಮಾಣ ಕ್ಷೇತ್ರಕ್ಕೆ ಬೇಕಾಗುವ ಇತರೆ ಪ್ರಮುಖ ವಸ್ತುಗಳು ಲಭ್ಯ. Plywoods, boards, laminates, door locks, handles ಹಾಗೂ ಇನ್ನಿತರ ಅತ್ಯುತ್ತಮ ಸಾಮಗ್ರಿಗಳನ್ನ ಎಸ್ಎನ್ ಎಂಟರ್ಪ್ರೈಸಸ್ ಮಾರಾಟ ಮಾಡುತ್ತಿದೆ. ದೇಶದ ನಂಬಿಕಸ್ಥ ಕಂಪನಿಯಾದ ವೀರ್ಕೋದ ವಿತರಕ SN enterprises CPL season 2 friends Mangaluru ಕಲಾ ತಂಡದ ಮಾಲೀಕರಾಗಿದ್ದಾರೆ. ಪಂಜಾಬ್ ಮೂಲದ ವೀರ್ಕೋ ಮಂಗಳೂರಿನ ಎಸ್ಎನ್ ಎಂಟರ್ಪ್ರೈಸಸ್ ಸಂಸ್ಥೆಗೆ ಅಭಿನಂದನೆಗಳು, ಅಭಿವಂದನೆಗಳು. Okay, so the brand owner Rakesh Rai ದಯಮಲ್ತ್ stage the ಮಿತ್ ಬರಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಚಪಾಳೆ ಬರಲಿ for the brand owner Rakesh sir on the stage, please. So ಒಂಜಿ ಫ್ಲೋರಲ್ welcome, ಪೂ ಪುರ್ಪ ಕೊರ್ದು ಬಾರಿ ಮೋಕೆಡೆ ಎತ್ಕೊಂದುಲ್ಲ. ಸೊ ಅಂಚನೆ ಈ ಪೊರ್ತುಡು ಫ್ರೆಂಡ್ಸ್ ನೆತ್ತ ಟೀಮ್ ದ ಲೋಗೋ ಲಾಂಚ್ ಆದ್, ಸೊ ಇತ್ತೆ ಟೋಟಲಿ ಆದ್ ಟೀಮ್ ದ ಪುದರ್ ರಿವೀಲ್ ಆಯರುಂಡು. ಸೊ ಸುರುಕಾದ್ ಭಾಗವಹಿಸಿನ ಪದರ ತಂಡಗಳೆಲ್ಲ ಅಭಿನಂದನೆ ಕೊರ್ದು, ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕಾಮಿಡಿದೊಟ್ಟಿಗೆ ನಮ್ಮ ಸಮಾಜಕ್ಕೊಂಜು ಎಡ್ಡೆ ವಿಷಯನ ತೆರಪದ ಕೊರ್ದು ಬಂದದೆ ಎಂಕು ಏನು ಬಯಸುವೆ. ಅಂಜನೆ ನೇತ ಕಪ್ತನೆ ರಂಜನ್ ಉಲ್ಲೇರು ಬೇಡ ಏಪ ಬತ್ತನಲ್ಲ ಕೀನ್ನಿ ಒಂಜಿ ಇನಿ ಓಲುಂಡು ಇನಿ ಓಲುಂಡು ಕಾಮಿಡಿದ. ರಾತ್ರಿ ಒಂಜಿ ವರ್ಮ ಗಂಟೆ ಕುಲ್ದು ಪೂರ ಬೇಲೆ ಆದ್ಬೋದು ಕುಲ್ದು ಒಂಜಿ ತೂಕ ಬನ್ನಗ ಒಂಜಿ ವರ್ಮ ಗಂಟೆ ಸ್ಟಾರ್ಟ್ ಆಪುಂಡು. ಒಂಜಿ ಪತ್ತು ಪತ್ತು ನಿಮಿಷ ಕುಲ್ದು ತೂಯರ ಬಾರಿ ಸಂತೋಷ ಆಪುಂಡು. ಬೊಕ ಕೆಲ ಕೆಲವು ವಿಷಯ, ಎಡ್ಡೆ ವಿಷಯ ಎಲ್ಲ ದಿಕ್ಕು ನಮಕ್ ಟೀಮ್ ಹೊಡ್ದು ಐಕ್ ಪಿರೋರ್ ಆಕಡ ದಾದ ಎಡ್ಡೆ ಸಂದೇಶನ ಕೊಡ್ದು ನಮ್ಮನ್ನ ತೆಲಿಪಾದು ಎಡ್ಡೆ ಮಲ್ಪಡ ಪೂರೈಕೆಲ ಅಭಿನಂದನೆ ಕೊರೊಂದುಲ್ಲ. Thank you so much, sir. Yes, congratulations to the team SN Virgo friends.